ಮಸ್ಜನ ಪನ್ಪೆರ್ ಹಳ್ಳಿದ ಜೀವನ ಪೊರ್ಲು, ಹಳ್ಳಿಡ್ ಬದುಕುನ ಬಾರಿ ಪೊರ್ಲು ಪಂದ್. ಆಂಡ ಹಳ್ಳಿಡ್ ಬದುಕುನು ಮಾತ್ರ ಅತ್ತ್, ಹಳ್ಳಿಡ್ ಸೈತ್ಂಡಲ ಒಂಜಿ ನೆಮ್ಮದಿ. ದಾಯೆ ಪಂಡ ನಮ್ಮ ಇನಿ ಕೋಡೆಡ್ ಸಿಟಿತ ಜೀವನ ತೂವೊಂದುಲ್ಲ. ಬರಿತಿಲ್ಲದ ಫ್ಲಾಟ್ ಡ್ ಸೈತ್ಂಡ ಬೊಕ್ಕೊಂಜಿ ಫ್ಲಾಟ್ ದಾಯೆ ಗೊತ್ತಾಪುಜಿ, ಆಂಬ್ಯುಲೆನ್ಸ್ ಬರ್ಪುಂಡು, ಸ್ಮಶಾನಡ್ ಕಾಸ್ ಕೊರ್ಂಡ ಮಾತ ವ್ಯವಸ್ಥೆ ಮಲ್ಪುವೆರ್. ಆಂಡ ಹಳ್ಳಿಡ್ ಅಂಚತ್ತ್. ಒಂಜಿ ವ್ಯಕ್ತಿ ಸೈತೆಂಡ ಎಂಕಲ್ನ ಸದಸ್ಯೆ ತೀರ್ ಪೋತೆ ಪಂಡುದು ಇಡೀ ಊರುದಕುಲು ಒಟ್ಟಾದ್ ಆ ವ್ಯಕ್ತಿಗ್ ಒಂಜಿ ಗೌರವಡ್ ಒಂಜಿ ಶವ ಸಂಸ್ಕಾರದ ಪ್ರಕ್ರಿಯೆಡ್ ಭಾಗಿಯಾಪುನ ಒಂಜಿ ಚಿತ್ರಣ ಉಂದು ನಮಕ್ ಹಳ್ಳಿಡ್ ಮಾತ್ರ ತೂಯೆರೆ ತಿಕ್ಕುನು. ಊರ್ದಕುಲು ಪೂರ ಸೇರ್ದ್ ಏರೆ ಉಪ್ಪಡ ಜಾತಿ ಭೇದ ದಾಲ ಇಜ್ಜಂದೆ ಊರ್ದಕುಲು ಪೂರ ಸೇರ್ದ್ ಒಂಜಿ ಮರ ಕಡ್ತ್ದ್ ಅಕಲ್ನ ತೀರ್ ಪೋಯಿನ ಜಾಗಡ್ ಮರ ಇಜ್ಜಿಂದಾಂಡಲ ಕೈತಲ್ದೆಲ್ಲ ದಾಯೆಂಡಲ ಮರ ಕೊರ್ದು ಕುಕ್ಕುದ ಮರ ಕೊರ್ದು ಅವೆನ್ ಕಡ್ತ್ದ್ ಅಯಿನ್ ತುಂಬೊಂದು ಬತ್ತ್ದ್ ಕ್ರಮ ಎಂಚಿನ ಕೇಂಡ ಮಲ್ಲ ಮಗೆ ಜೋಕುಲು ದಂಡೆ ಮರ ದೀವೊಡು ಉಂದು ಕ್ರಮ. ಅವು ಇಜ್ಜಿಂದಾಂಡ ಅಕುಲು ಸಂಬಂಧದಕುಲು ಏರ್ಲ ಏರ್ಲ ಇಜ್ಜೆರ್ಂಡ ಊರ್ದಕುಲು ಏರಾಂಡಲ ಹಳ್ಳಿಡ್ ಅವೆನ್ ದೀದ್ ಕಾಟ ಕೊರ್ದು ಅವೆನ್ ಪೊರ್ಲು ಮಲ್ತ್ದ್ ನಡುಕು ತಿಪ್ಪಿ ಪೂರ ದೀದ್ ಐತ ಮಿತ್ತ್ ಪೂರ ಪೊರ್ಲು ಉಂದು ಮಲ್ತ್ದ್ ಪುನ ಪುನ ಪೊತ್ತಾವುನ ಕ್ರಮ. ಊರ್ದಕುಲು ಪೂರ ಸೇರುವೆರ್ ಪೂರ ಉಂದು ಮಲ್ಪೆರ್ ಏರ್ಲ ಕಾಸ್ದ ಆಸೆಗ್ ಏರ್ಲ ಬರ್ಪುಜೆರ್ ಮಾತೆರ್ಲ ಒಂಜಿ ಎಂಕಲ್ನ ಊರ್ದ ಒಂಜಿ ಜೀವ ಪೋಂಡತ್ತ ಪಂದ್ ಅಭಿಮಾನೊಡು ಬತ್ತ್ದ್ ಮಲ್ಪುನಂಚ ಕ್ರಮ. ಕಡೆಕಾದ್ ಒಂಜಿ ವಿಚಾರ, ನಮ ಪುಟ್ಟುದು ಬುಲೆತಿನ ಮಣ್ಣ್ಡ್, ನಮ ಗೊಬ್ಬುದಿನ ಮಣ್ಣ್ಡ್, ನಮ ಬೆಂತಿನ ಮಣ್ಣ್ಡ್, ಕಡೆಕಾನಗ ಅವೇ ಮಣ್ಣ್ಡ್ ನಮ ಮಣ್ಣಾಪಿನಲ ಒಂಜಿ ಯೋಗ ಅತೆ? ನಿಕುಲು ದಾದ ಪನ್ಪರ್?